ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲಾರು ಮಾತಾಡ್ಲ ಇನಿ ಕಾಂಡ್ ತಿಡಿಲ್ ಬರೋದುಂಟು. ಇನಿ ವಾದಿನ ಪಂಡ ಶನಿವಾರ 20 ಕೋಡೆ ಎಂಕ್ಲೆಗ್ ಬರ್ಸನೇ ಬರ್ಸ ರಾತ್ರಿ ಒಂಜಿ ಪತ್ತರನ ಶುರು ಆತನು ಗಡುಗುಡು ಗಡುಗುಡು ಉಂಡು ಬೊಕ್ಕ ಆತೊಂಜಿ ಇತ್ತಿಜ್ಜಿ ಪತ್ತರ ಬೊಕ್ಕ ಬರ್ಸ ಬೈದನು ಒಂತೆ ಪನಿ ಪನಿ ಬೊಕ್ಕ ಮುಜ್ಜಿ ಗಂಟೆಡ್ದು ಬೊಕ್ಕ ಉಂಡತಿ ವಾ ಜೋರು ತಿಡಿಲು ಫುಲ್ಲು ಬೊಲ್ಲನೆ ಪೋತುಂಡು. ನೆಟಪುರ ನೀರು ಪುರ ಹಿಂಗದು ಪೋತುಂಡವು ನಿಜಿಂಡ ನೆಟಪುರ ಬೊಲ್ಲ ಪೋತುಂಡ ಅಂತ ಫುಲ್ಲು ಪೋತುಂಡು ಬೊಲ್ಲ ಮಸ್ತ್ ಬರ್ಸ ಬೈತು ತುಳಿ ಗಂಟೆ ಏಳು ಕಾಲ ಒಂದು ಬರ್ತದೆ. ಇತ್ತೆಲ್ಲ ಒಂಥರ ಕತ್ತಲ ಉಂಡು ತಿಡಿಲು ಬರೋದುಂಡು. ಇತ್ತೆಲ್ಲ ಪನಿ ಪನಿ ಬರ್ಸ ಬರೋದುಂಡು. ಅಂಚೆ ಕರೆಂಟ್ ಇಜ್ಜಿ ಕಜಿಪು ಕೋಡೆದ ಕೆತ್ತಿದ ಒಂಚೂರುಂಡು ಅಡ್ಡೆಗವ್ವೆ ಅವು ಅಡ್ಡೆ ಕೋಡೆ ಇಡ್ಲಿ ಮಂತಿತ್ತೆ ತುಳಿ ಅವು ಬೊಕ್ಕ ಕುಕ್ಕುಂಡತೆ ಐನ ಪುರ್ಚಿದೆ ಉಂಟುನ ಕರೆಂಟ್ ಇಜ್ಜತೆ ದಾದ ಮನ್ಪುನೊಂದು ಗೊತ್ತಾ ಒಂದಿಜ್ಜಿ ಜೊಲ್ಲೆ ತಿಡಿಲು ಪುರ ಬರೋದುಂಡು. ಟಾಮಿನ ಬಿಡ್ತೆ ಟಾಮಿನ ಗಮ್ಮತ್ತೆ ರಾತ್ರಿ ಅದ ಆಗ ಒಲ್ಲ ಕುಲ್ಲಾರ ಇಜ್ಜತ ಅಲ್ಬರ್ದು ಬುಡಿಯೇ ಪತ್ತರಕ್ಕೆ ಬಿಡ್ತೆ ಒಲ್ಲ ಪೋದು ಕುಲ್ಲಾಡಂತೆ ಸುದ್ದಿ ಇಚ್ಚಾಂಡು ಒಂದು 4 ಗಂಟೆ ಜೋರು ಬರ್ಸ ಅನ್ನ ಬತ್ತೆ ಬಾಕಿಲ್ದಲ್ಪ ನೂಕರಸುರು ಮಂತೆ ಬೊಕ್ಕಡೆಗೆ ಚೂರು ಬಾಕಿಲ್ದದ್ದು ಅಲ್ಪನೆ ಏನು ಕುಲ್ಲಾಯಿನಿ ಬೊಕ್ಕ ಬಾಕಿಲ್ ಪಾಟಿ ಅಂಚ ನಿದ್ರೆ ಇಜ್ಜಿ 3 ಗಂಟೆಗೆ ಬೊಕ್ಕೊಂಡತೆ ನಿದ್ರೆನೇ ಇಜ್ಜಿ ತಿಡಿಲು ಅப்புறம் ಚಂಡಿ ಆತು. ಅಯ್ಯೋ ಅಂಚ ಗೈಸ್ ಈತ ಪಿದಾಡೋಡಿ ಅನ್ನ ಡ್ಯೂಟಿಗೆ ಗಂಜಿ ಕುಕ್ಕರ್ಡ್ ದೀತೆ ಲೇಟ್ ಆಂಡು ದೀನ್ಯ ಬೆಯ್ಯೊಂದಿಜ್ಜಿ ಬೇಯ್ತಿ ಬೊಕ್ಕ ಆಯ್ನ ಬೆಚ್ಚ ನೀರು ಪಾಡ್ದು ಬುತ್ತಿ ಪಾಡ್ದು ಪತ್ತಂಪೋಡು ಅವೇ ಕಜಿಪು ಕುಕ್ಕು ಪುಂಚಿದು ಉಂಟ್ನ ಇನಿ ಅವೇ ಪುಕ್ಕ ಬುಡ್ಡು ಕೊಡೆ ಕುಕ್ಕು ತಿನ್ನತೆ ಕುಕ್ಕು ತಿಂಡ ಜಾಸ್ತಿ ಉಷ್ಣ ಉಕ್ಕು. ಓಕೆ ನಾನು ಬೊಕ್ಕ ತಿಕ್ಕುವೆ ತುಳಿ ಕತ್ತಲೆ ಫುಲ್ಲು ಕತ್ತಲೆ ಪಿದಡಿಯ ತುಳಿ ಇನಿತ ಎನ್ವೈರ್ಮೆಂಟ್ ಕೋಡೆ ಆಯ್ತ ಎನ್ವೈರ್ಮೆಂಟ್ಗಳ ಇನಿತ ಎನ್ವೈರ್ಮೆಂಟ್ಗಳ ಏತೊಂಜಿ ಡಿಫ್ರೆನ್ಸ್ ಕೋಡೆ ಬೆಚ್ಚ ಅಂತುಂಡು ಇನಿತುನಾಗ ಕೋಲ್ಡ್ ಉಂಡು ಒಂದು ಶೋಕ್ ಎನ್ವೈರ್ಮೆಂಟ್ ಅದೇ ವರ್ಷ ಶುರುವಾಂಡೆ ನಾನು ಮುಂದೆ ಕಂಟಿನ್ಯೂ ಆಪುಂಡ ಅದು ಒಂದು ಒಂಜಿ 2 ದಿನ ಬರ್ತದು ಕೂಡ ಸೆಕೆ ಶುರು ಆಪುಂಡ ಏರೆ ಗೊತ್ತು ಅಂಜ ವರ್ಷ ಬೈದನ್ ಪಂಡ ಇಂಚನೆ 2 ದಿನ ಬರ್ತಂಡ ಹೊಸರ ಅಂತಂದರೆ ಪಚ್ಚ ತುಜು ಅಂಚ 8-5 ಆಂಡು ಪಿದಡಿಯಾನ 8-10 ದವಸ್ಕ ಬೊಕ್ಕ ತಿಕ್ಕುವೆ ಪೋದು. ಹಾಯ್ ಗಾಯ್ಸ್, ಬತ್ತದು ಕ್ಲೀನ್ ಪುರಾಂಡ್ ಕ್ಲೀನ್ ಆದ ಇತ್ತ ಬೆದ್ರದ ಸಿಂತುಲೆ ಎಂಚೊಂದು ಫುಲ್ಲು ಕತ್ತಲೆ ಉಂಡು ನಲ್ಲ ಬೊಲ್ಪಾತ್ ನೆಟ್ಟೊಂತೆ ಬೊಲ್ಪು ತೋಜುಂಡು ವೀಡಿಯೋಡು ಏನು ಪಿರದ ಕ್ಯಾಮರಾ ತೋಜವೆ ಅಕ್ಷತ ಬೈಜ್ಜೇರು ನನ್ನ ಬರು ನೆಟ್ಟು ಬೊಲ್ಪೆ ತೋಜುಂಡು ಅಂಡ ಬೊಲ್ಪಿಜ್ಜವೆ ಕತ್ತಲೆ ಉಂಡು ಉಂಟುಲೆ ಈ ಕ್ಯಾಮರಾಡು ಗೊತ್ತಾಪು ಏತ್ ಕತ್ತಲೆ ಉಂಡು ಒಂದು ಕತ್ತಲೆ ಫುಲ್ಲು ಕತ್ತಲೆ ಅಪ್ಸರಡು ಪಿದಾಯ್ತ ಲೈಟ್ ಪಡ್ದಿರು ಬರ್ಸ ಕೊಡೊಂಜಿ ನಾನು ಇತ್ತ ನೋಟಿಸ್ ಮಾಡ್ತೀನಿ ಎನ್ನ ಒಂದು ಇಟ್ಟ ಒರಿಜಿನಲ್ ಎನ್ನ ಮೊಬೈಲ್ದ ಕ್ಯಾಮರಾನೆ ನೆಟ್ಟಿಲ ಎನ್ನ ಮೈಕ್ದ ವಾಯ್ಸ್ ರೆಕಾರ್ಡ್ ಒಂದುಂಡು ಎನ್ನಂದಾಜಿ ಮುರಣಿಯನ್ ಮೊಬೈಲ್ ಅಪ್ಡೇಟ್ ಕೊರಿಯೆ ಆಡ್ದು ಬೊಕ್ಕನ ಅದೇನು ಇತ್ತೆ ಒಂದು ಮನ್ಪುನು ಅವರ ವಿಡಿಯೋ ಮಂತದ್ದು ತೂಯೆ ಒಂದು ಮೈಕ್ಡ್ ಪಾತ್ರ ಲೆಕ್ಕ ಉಂಡತ್ತ ಬೊಕ್ಕ ಅಲ್ಪ ದೂರದ ಇಡೆ ಬತ್ತ ತೂಯೆ ತುಲೆಪ್ಪ ಗೊತ್ತಾ ಮುಂದಿತ್ತನಿಗ್ಲೆ ಗೊತ್ತಾ ಓಪನ್ ಕ್ಯಾಮರಾಡು ಫುಲ್ಲು ಏನಂತಾರ ಒರಿಜಿನಲ್ ಐಫೋನ್ ಲೆಕ್ಕ ತೋಜುಂಡು ಮುಂದೆ ಎನ್ನ ನಾರ್ಮಲ್ ಕ್ಯಾಮರಾ ನೆಟ್ ಏನ ವಾಯ್ಸ್ ಕೇನೊಂದುಂಡತೆ ಈತ ದೂರ ಬರ್ತಂದಲ್ಲ ವಾಯ್ಸ್ ಎನ್ನ ಕೇನೊಂದುಂಡು ಪನ್ನಾಗ ಇಟ್ಲ ಮೈಕ್ ಸಪೋರ್ಟ್ ಮಾಡ್ಕೊಂಡು ಅಂಡೆ ಎನ್ನ ಮೊಬೈಲಿಗೆ. ಸೊ ಒಂಜಿ ಮಸ್ತ್ ಖುಷಿ ಆಡು ಪಂಡ ಓಪನ್ ಕ್ಯಾಮರಾ ಪಕ್ಕ ಓಪನ್ ಮಾಡ್ಪಾರ ಪುರ ಉಂದಾಂಡ ನಾರ್ಮಲ್ ಅದೇ ಒಂದೆಕ್ಕೆ ಕೈ ಪೋಪುಂಡು ಜಾಸ್ತಿ ಅಂಡ ಇಂಗು ಎನ್ನಂದಜಿ ವಿಡಿಯೋ ಐಕ ಎಡ್ಡ ಬರ್ಪುಂಡು ಉಂದಾಪುಂಡು ನಿಖಿ ಪಲ್ಲೆ ವೈಟ್ ವಿಡಿಯೋ ಮನ್ಪೊಡು ನೆಟ್ ಮನ್ಪೊಡ ಆತ ಓಪನ್ ಕ್ಯಾಮರಾಡೆ ವಿಡಿಯೋ ಮನ್ಪೊಡ ಅಂದ್ ಅಂಚ ಒಂಜಿ ಎಡ್ಡೆ ಉಂಡು ಓಪನ್ ಕ್ಯಾಮರಾಡು ಕೆಲವರು ಅಲ್ಪ ಪುರ ರೆಡ್ ಬರ್ಪುಂಡು ಅಂಚ ಪುರ ಬರ್ಪೇತುಂಡು ಇಂಚ ನಾರ್ಮಲ್ ಆದ ಎಡ್ಡೆ ಬರ್ಪುಂಡು ಓಪನ್ ಕ್ಯಾಮರಾ ಉಡ್ಲ ಎನ್ನ ಮೊಬೈಲ್ದ ಕ್ಯಾಮರಾಗೆ ಮೈಕ್ ಸೂಟ್ ಆಂಡತ ಅವೊಂಜಿ ಬಾರಿ ಖುಷಿ ಆಂಡ್ ಎನ್ನ ಎಂಚ ದಿಕ್ಕುಂಡು ಮುರಣಿ ಅವನೊಂಜಿ ಅಪ್ಡೇಟ್ ಕೊರಿಯೆ 5 GB ದ ಅಪ್ಡೇಟ್ ಕೇಂದಿತ್ತನು ಮೊಬೈಲ್ ಐರ್ದ ಹತ್ರ ಆದಿಪ್ಪುಡು ಅಂಚ ಅಂಚ ಅಲೆ ಕರೆಂಟ್ ಪೋಂಡು ಯಾನ್ ಚಾರ್ಜರ್ ಇಡೆಗೆ ಪತ ಇದೆ ದಪ್ಪಂಡು ಇಲ್ಲಡ್ ಕರೆಂಟ್ ಇತ್ತಿಜಿ ಇಲ್ಲಡ್ ಕಜಿಪು ಕುಕ್ಕು ದೊಡಪ ಕದ್ದಿತ್ತೆರತೆ ಐನೆ ಉಂದು ಮಂತೀನಿ ನೀನ ಉಪ್ಪುಂಚಿ ಮಂತೀನಿ ಕುಕ್ಕುದ ಅಂಚ ಅವೇ ಕಜಿಪುಯಿನಿ ಬೊಕ ಇಡ್ಲಿಗೆ ಕೋಡೆದ ಸಾರು ಒರಿದಿತ್ತಂಡೆ ಕೆತ್ತಿದ ಸಾರು ಐನೆ ಚೂರು ತೆಲು ಮಂತೆ ಸಾರನ ಅಡಿಗೆ ಸಾರು ಇಜ್ಜಿಂದ ಆದ ಮನ್ಪುಡು ಬಲ್ಲೆ ಕರೆಂಟ್ ಇಜ್ಜಿ ರಾತ್ರಿ ಎಡ್ತಿಗೆ ಇಂಗು 3 ಗಂಟೆ ದೊಕ್ಕ ಸರಿ ಕಟ್ಟಿ ನಿದ್ರೇನೆ ಇಜ್ಜಿ ತಿಡಿಲು ಎತ್ತು ಜೋರು ಅಂಚ ಗೈಸ್ ಬೊಕ ತಿಕ್ಕಗ ದಲ ಇತ್ತಂಡ ಅಂತೂ ಇಂತು ಮೈಕೊಂಜಿ ಕನೆಕ್ಟ್ ಆಪುಂಡತ ಓಪನ್ ಕ್ಯಾಮರಾ ಎಡ್ತೊಡೆ ಒಂಥರ ಕ್ಲೀನ್ ಬರ್ಪುಂಡತೆ ನಂದಾಜಿ ಒಂದೇ ಎಡ್ಡೆ ವಿಡಿಯೋಗು ಕ್ಲಾರಿಟಿಗ್ ಬೊಕ ಅಲ್ಪ ನಮಕ್ ಒಲ್ಪ ಓಪನ್ ಕ್ಯಾಮರಾ ಫೋಕಸ್ ಆಪುಜಿ ಇಜಿಂದ ಒಂಥರ ರೆಡ್ ಬರ್ಪುಂಡು ಮುರಣಿ ಫ್ರೈ ರೈಸ್ ವಿಡಿಯೋ ತುದಿಪ್ಪರ್ ನಿಕ್ಲೆ
ಏನ ನಾರ್ಮಲ್ ಕ್ಯಾಮರಾ ನಾರ್ಮಲ್ ಫ್ರೈ ರೈಸ್ ಲೆಕ್ಕ ತೋಜೊಂತುಂಡು ಬೊಕ ಓಪನ್ ಕ್ಯಾಮರಾ ಒಂಥರ ರೆಡ್ ತೋಜೊಂತುಂಡು ಅಂಚ ಆ ಟೈಮ್ ಪೂರ ಎನ್ನನೆ ಮೊಬೈಲ್ ದ ಕ್ಯಾಮರಾ ಯೂಸ್ ಮನ್ಪೊಲಿ ಅಂಚ ಅದೊಂದು ಎಡ್ಡೆ ಅಂಡ್ ಮೈಕ್ ಸಪೋರ್ಟ್ ಆಪುನ ಕ್ಯಾಮರಾಗು ಅಂಚ ಗೈಸ್ ಇತ್ತೆ ಯಾನ್ ಬತ್ತದ ಕ್ಲೀನ್ ಮಂತಿನಿ ಮಾತ್ರ ಕ್ಲೀನ್ ಮಂತದ್ ನಿಕಲ್ದ ಹೊರ ಪಾತೆರ್ಗ ಅಂದ ಅಂಡ್ ನನ್ನ ದೀಪದಿಡು ಬೊಕ್ಕ ನೆಟೆ ಪೂರ ಚೂರು ಕ್ಲೀನ್ ಮನ್ಪೊಡು ಬರ್ಸದೆ ಬರ್ಸಂಡ ಮಸ್ತ್ ಡಲ್ ಕಸ್ಟಮರ್ ನಿಜಂಗಲ್ಲ ಡಲ್ಲಿ ದಾಲೆಪ್ಪುಜಿ ಸಂಡೆ ಮಾತ್ರ ಎಪ್ಪುಂಟು ಓಕೆ ಬೊಕ್ಕ ತಿಕ್ವೇನ್ ಆಯ್ ಗೈಸ್ ಯಾನ್ ಬತ್ತೆ ಇಲ್ಲಡೆ ಬತ್ತದ ಚಾಪುರ ಅಂಡು ಜೋರ್ ಬಡ ಅಂಪುನ ಕೊಡದ ಇಡ್ಲಿ ಇತ್ತಲು ಐನ್ ತಿಂದೆ ತುಲಿ ಮಣ್ಣು ಪೂರ ಚಂಡಿಯೇ ಉಂಡು ಅಂಡ ಇನಿ ಬರ್ಸ ತೋಜಿಜಿ ಬರ್ಪುಜ ಅಂದ್ ಬಯ್ಯ ನಾಗೊಂತ ಸೆಕೆ ಅಂಡ್ ನೆಟೆ ಬನ್ನಗೊಂತ ಚಂಡಿ ಉಂಡು ಪೇಟೆಡ್ ಪುಲ್ಲು ನುಗ್ಗುದು ಪೋತು ಪೇಂಟ್ ಸಿಟಿಯತಿ ನೆಟೆ ಅಂತ ಬನ್ನ ಕೂಲ್ ಉಂಡು ತಂಪು ತುಲಿ ಕತ್ತಲ ಇಲ್ಲಕ್ಕೆ ಫುಲ್ ಮಾತ ಕೊಟ್ಟು ಬೈತನು ಬರ್ಸ ಅಂಚೂರು ಬೈಜ ಅಂದ್ ಇಂಚಿ ಬಂಡವಾಳ ಸೈಡ್ ಇಂಚಿ ಪೂರ ಬೈತಾನೆ ಅಂಚ ಎಂಕಲ್ಲ ಮರಿಯಲ್ಲ ಪ್ರಿಪರೇಷನ್ ದಾಲಾತಿಜಿ ಸರಿ ದಾದಂದೆ ಗೊತ್ತಿಜಿ ಇಲ್ಲದೆಪ್ಪನ ವೈವಾಟಡ್ ಅಡಿಗೆ ಮನ್ಪರೆ ಇಜ್ಜಿಂಡಲ್ಲ ಒಂದು ಬೆಂದ್ರು ಬೋಡತಿ ಮಡಲು ಪೂರ ಬೋಡಪ್ಪು ಅಂಚ ಎಂಕಲ್ ಪಾತ್ಯರ್ ದಾದ ಮನ್ಪುನೊಂದು ಅಂಚ ಗೈಸ್ ದೊಡಮ್ಮ ಪಜಿರ್ ಕೊಯ್ದಿತ್ತೇರು ಅಂಚ ಐನ್ ತುಂಬಾರೆ ಅಂದಿ ಅನ್ಪು ಒಂದುಲ್ಲೆ ಒಂದು ತುಲೆ ಇಲ್ಲದ ಒಂದು ರೀಪು ಪುರ ಇದನ್ನ ಮಾಡುದ ಸಾಕಾಂಡು ಒಂದುಲೆ ತುಗೋರೆ ಶೋಕುಂಡ ಪೊಟ್ಟು ನೆಟ್ಟು ಪುರ ನನ್ನ ಅವಡು ಪೊಟ್ಟು ಪಿಂಗರ ಒಂದು ಇಲ್ಲದೆ ಒಂದು ಲಾಕ್ಡೌನ್ ದಪ್ಪ ಗದೀತನ ದೊಡ್ಡಮ್ಮನ ಫಜಿರ್ ಉಳ್ಪಂಡ ಆರು ಕಾಲ್ಡ್ ಉಂದಿರು ಫಜೀರ್ ಎತ್ಲ ಉಂಡೆ ನನ್ನ ತೋಟ ಅಲ್ಪ ಅವ್ರು ಓಲ್ ಕೆತ್ತಿದಾರ ಹಂಚಿ ಕೆತ್ತಿದಾರ ಅಪೆದ ರೋಡ್ ಆಲೆ ಊಲುಂಡು ವೈಟ್ ಕಲರ್ ಇನ್ನೊಂಜಿ ಭೂತಗುಂಡು ಕೊಯ್ಸ್ ಭೂತ ಪೋರಂಡು ಬೊಕ್ಕ ನೈಟ್ ಅಜ್ಜಿಗೆ ಕಜಿಪ್ಪು ದೊಡ್ಡಮ್ಮ ಕಂತೇರ ಅವ್ರು ಕುಕ್ಕು ಕಚ್ ಬಂದಿತ್ತೇರಿಗೆ ಕಾಂಡೆ ಅನ್ ಕಚ್ ಬಂದು ಜೊತೆ ಕರೆಂಟ್ ಇಜ್ಜಿ ಅಂಚ ಅರೆಗೆ ಅಜ್ಜಿಗುಂಡು ಯಾನು ಭೂತ ಒಪ್ಪೆ ಒಕ್ಕ ಎಲ್ಲ ಕಾಂಡೆ ನಾನು ಕಚ್ ದಾದಂತೂ ಓಡು ಮೂಗುಂಡು ಬಜ್ಜಿ ಅವ ಬಾರೆ ಮುರಂಜಿ ಕೈಲಿ ಕಟ್ತದೆ ಕಾಲಿಲ್ಲ ಅಂಡಿ ಅನ್ನು ವಿಡಿಯೋಗಳ ತೋಜ ಅಜ್ಜಿ ಮಲ್ಲ ಇತ್ತನು ಕೈಲಿ ಅವ ಹೊರಾನೆ ಬರ್ನತೆ ಬಾರೆದ ನೆಟೆ ಬಾರೆ ಪುರತುಲೆ ಬಾರೆದ ಆಲೆ ಎಡ್ಡಿಚ್ಚಿ ಕೈಲೊಂಚೂರು ಎಡ್ಡಿತ್ತು ಮುಂದೆ ಎಲ್ಲಿದೆ ಮುಂದೆ ಹಿಡಿದ್ಲ ಬೊಕ್ಕ ನೀಯ ದೊಡ್ಡಮ್ಮ ಪೋಯಿರ್ ಅಲ್ಲೇ ಹೇಳ್ತಿರಾಡ್ ಪೊಪ್ಪು ಒಂದು ಬುತ್ತಿ ಮಾಮಿನಡೆ ಪೋಡು ಪತ್ತದ ಒಂಜಿಲ ಬೇಲಾತಿಚಿ ಖಾಲಿ ಚಾಪರ್ನಿ ಸೀದಾ ಪಜಿರ್ ತುಂಬಾರೆ ಪೋಯಿನಿ ಇಮ ನೀನು ಬುಡ್ತು ಜಗ ಕೋಡೆ ಬುಡ್ತಿನಾಯೆ ಇನ್ನಿ 3 ಗಂಟೆ ಬತ್ತಿನಿಗೆ ಮಧ್ಯಾಹ್ನ 3 ಗಂಟೆಗೆ ಓಡೇನ ಅಜ್ಜರಿತ್ತು ನಡೆ ಪೋತೇನ ಅಲ್ಲ ಐತೆ ಬುಡ್ತು ಜಾದ ಬತ್ತದ ಬುಡ್ರಜ್ಜಿ ನೀನು ಅಂದಾಯ ಬುಡ್ಪುನು ದೂರ ಪೋತೀನಿ ಪಿರೇಳ್ದ ತುಲೆ ಬೆರಿಟ ಪುರ ಅಂಬಿ ತುಲೆ ಅಂಬಿ ಜಾಸ್ತಿ ಮೋಕೆ ಮಂತಿನ ಜಾಸ್ತಿ ಅನ್ ಅಂಚನೆ ಜಾಸ್ತಿ ಇರಲ್ಲ ಮೋಕೆ ಬರಲಿ ಚರ್ಬಿ ಅಲೋ ಅವಕು ಮಾಮಿನ ಹಂಚಿಬೋದು ಬರ್ಪೆ ಈತ ಎನ್ವೈರ್ಮೆಂಟ್ ಶೋ ತಂಪು ಉಂಟು ನನ್ನ ಎಲ್ಲೆಲ್ಲ ಬರ್ಸ ಬತ್ತಜಿಂಡ ಕೂಡ ಬೆಚ್ಚ ಗೈಸ್ ಬೊಕ್ಕ ತಿಕ್ಕ ಹಾಯ್ ಆಂಡು ಕತ್ತಲಾಂಡ್ ತುಲೆ ಫುಲ್ ಕತ್ತಲಾಂಡ್ ಉಲೈದ ಹೊರತ ಬೇಲಾಂಡ್ ಗಂಜಿ ಬೆಚ್ಚದಿಯೆ ಬೊಕ್ಕ ಕಜಿ ಪುಂಡು ಪಂಡತೆ ಬೊಕ್ಕ ಬೆಚ್ಚ ನೀರ್ತಿಯೆ ನಾನೊಂಜಿ ರಾಗಿ ಕುಂದದು ಕೊರಡು ಪಂಡೇರ ಅವು ಒಂಜಿ ಆರ ಉಂಡು ಬೊಕ್ಕ ಬಾಜನ ಸುಮಾರಿತ್ತು ನಾ ಹಿಂದೆಕ್ಕದು ಪಾಡಿ ನಾನ ಪೋಪಿನಿ ಮೀದು ಇತ್ತೆ 7 ಆಯ್ನಿ ಹತ್ರ ಎಂಗ್ ರೆಡ್ ಮಾಂಟನಾಗ ಅಂಚ ಪೋಪಿನಿ ಇತ್ತೆ ಆಯ್ಪಲ್ಲೆ ಎನ್ನ ಸಬ್ಸ್ಕ್ರೈಬರಿಗೆ ಎನ್ನ ವಿಡಿಯೋ ತೂಪೇರಿಗೆ ದಿಗಲ ತೂಪರ ಕುದಾರು ರಕ್ಷನಾ ಓಲಿ ಇಲ್ಲ ಇದಾ ಒಂಚ ನಾರಾವಿದ್ದಾರೆ ವೀಡಿಯೋ ತೂಪೇರು ಅಂಚ ಉನಸ್ಪುರ ಆಂಡು ಓಬೋ ನಿದ್ರೆಡುಂಡು ಲೈಟ್ ಹಾಯ್ ಬನ್ನಿ ಹಾಯ್ ಬಾಬು ಹಾಯ್ ಬನ್ನಿ ಚೂರು ಮೂಡು ಡಿಚ್ಚ
ಅಣ್ಣೆ ರವಿ ಅಣ್ಣೆ ಅಲ್ಲೇ ಅಲ್ಲ ವೈ ಅಲ್ಲೇ ಅಲ್ಲೇ ಪಪ್ಪರಾಡೆ ಒಣ ಸ್ಮೈಲ್ ಬರ್ತದೆ ಅಲ್ಲ ಪೂರ ಒಂದೊಂದು ಅಲ್ಲೇ ಬರ್ತದೆ ಹಾಯ್ ಹಾಯ್ ಬನ್ನಿ ಕತ್ತಲತ್ತ ಚೂರು ಕಪ್ಪು ಯಾನ್ ಉನ ಸಾಯಿ ಬೊಕ್ಕ ಪೂರ ವೀಡಿಯೋ ಮಂತೊಂದುಲ್ಲೆ ಆಕಲ್ನ ಇಲ್ಲು ತುಲೆ ಮಸ್ತ್ ಶೋಕುಂಡು ಮೇರೆ ಬ್ಲೂ ಕಲರ್ ನೈಟಿ ಪಾಡ್ದಿರ್ತುಲೆ ಆಂಟಿ ಅರ್ನ ಇಲ್ಲು ಮಸ್ತ್ ಶೋಕುಂಡು ಜನಗಮ್ಮತ್ ಬತ್ತಿತ್ತೇರು ಎಂಕಲ ಪೂರ ಉನ ಸಾದಿತ್ತುಂಡು ಉನ ಸಾದ್ ನನ್ನ ಇಲ್ಲಡೆ ಪೋಪಿನಿಂದ ಪಿದಾಡ್ದು ಕುಳ್ದಿತ್ತ ಇಲ್ಲದ ಒಂಚೂರು ಕ್ಲಿಪ್ ಪಾಡ್ದೆ ತೂಲೆ ರೂಮು ಮೂಜಿ ಅಣ್ಣನ ಕುಳ್ಳಿರು ಮೂಜಂತ ಮೂಜಿರು ಇದು ಕಿಚನ್ ಹಾಯ್ ಬತ್ತ ಬೂತು ಕೂತ್ ಬತ್ತ ಯಾನ್ ವೀಡಿಯೋ ಮನ್ಪುನೈಟ್ ಇತ್ತಿಜಿ ಅಂಡ ಕಡೆ ಪೋದಾಯ ಬೊಕ್ಕ ಪಂಡ ಮೊಬೈಲ್ ಚಾರ್ಜ್ ಇತ್ತಿಜಿ ಅನ್ನ ಒಂಜಿ 15% ಅಂಚ ಇತ್ತೀನಿ ಅಂತ ಚಾರ್ಜ್ ಉಂಡು ಯಾನ್ ಅವಳು ಚಾರ್ಜ್ ದಿಯೆ ಮೊಬೈಲ್ ಅಂಚ ಬೊಕ್ಕ ಚಾರ್ಜ್ ಎಂಚ ಇಜ್ಜಿ ಪಂಡ ಚಾರ್ಜರ್ ಉಂಡು ತಿನಿ ಕಾಂಡೆ ಕರೆಂಟ್ ಇಚ್ಚತೆ ಚಾರ್ಜರನ್ನು ಶಾಪ್ಗೆ ಕೊಂತುನು ಶಾಪ್ದ ಚಾರ್ಜ್ ದಿ ಕಾಂಡ ಅವು ಎನ್ನ ಚಾರ್ಜರ್ ಡೇ ಫಾಸ್ಟ್ ಆಪುನು ಶಾಪ್ದ ಚಾರ್ಜರ್ ಆಫ್ನೇ ಇಜ್ಜಿ ಐಕ್ ಚಾರ್ಜರ್ ಕೊನೋದು ಅವಳು ದೀತು ನಾವು ಕಾಂಡೆವರ ಫುಲ್ಲು ಮಂತದೆ ಕಾಂಡೆ ವಯ್ಯ ಮುಟ್ಟ ಒತ್ತೊಂದೇ ಕುಂತಿನ ಮೊಬೈಲ್ ಒಂದು ಕಮ್ಮಿ ಚಾರ್ಜ್ ಲೋ ಆತನ ಗೊತ್ತೇ ಇಚ್ಚಿ ಚಾರ್ಜರ್ ನಾವಲೆ ಶಾಪ್ಡೆ ಬಿಡ್ದು ಬತ್ತಿತ್ತೆ ಅಂಚೈತೆ ಅವಲೆ ಬುತ್ತಲದವಲೆ ಚಾರ್ಜ್ ದಿಯ ಐತೆ ಒಂಜಿ 40% ಮುಟ್ಟ ಅಂಡು ನಾನು ಎಲ್ಲ ಕಾಂಡೆ ಮುಟ್ಟ ಯಾವು ಶಾಪು ಫೋನೆಟ್ಟ ಬೊಕ್ಕ ಬೂತಲದ ವೀಡಿಯೋ ಮನ್ಪುಚಿಂದ ಇತ್ತೆ ಆಡೆ ಹೋದ ಬೊಕ್ಕ ಪಂಡೇರು ವೀಡಿಯೋ ಅನ್ಪರಾಯ್ಜ ಸಬ್ಸ್ಕ್ರೈಬರ್ ನಾಕೆಲ್ಲ ಇತ್ತೇರು ಸೊ ಅಂಚ ಚೂರು ಅಡೆಗೆ ಒಂದು ಎಲ್ಲಿಯ ಕ್ಲಿಪ್ ಮಂತ ಪಣ್ಣಿ ಆಂಡ್ ಬೂತಗ ಗಮ್ಮತ್ ಕೋರಿದ ಅವನಸ್ ಮಂತ ಬತ್ತ ಏತಂಡು ಗೊತ್ತುಂಡೆ ಗಂಟೆ 9:15 ಅಂಚ ಗೈಸಿ ನೀತ ಲಾಗ್ ಗೀತೆ ನಿಗ್ಲೆಗೆ ಇಷ್ಟ ಆವುಂದೆನ್ವೆ ಇಷ್ಟ ಅನ್ನೋದು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚೆ ನೇರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್